ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 17/10/24. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲೆ ನೆನಪದ ಯಾತ್ರೆದ ಮಿತ್ತು ಪೂರ್ಣ ಗಮನ ಕೊರ್ಲೆ ಇಂದೆರ್ದೆ ನಿಕಲು ಸತೋ ಪ್ರಧಾನಾಪರ್. ಪ್ರಶ್ನೆ: ಬಾಬಾ ನಿಕುಲು ಜೋಕುಲ್ನ ಮಿತ್ತು ವಾ ದಯ ತೋಜಿಪವೆರು? ಉತ್ತರ: ಬಾಬಾ ಜೋಕುಲ್ನ ಕಲ್ಯಾಣಗಾದ್ ವಾ ಆದೇಶನ್ ಕೊರ್ಪೆರೋ ಇಂದುವೆ ಆರ್ನ ಕೃಪೆಯಾದುಂಡು. ಬಾಬಾನ ಸುರುತ ಸಲಹೆಯಾದುಂಡು, ಮಧುರ ಜೋಕುಲೆ ದೇಹಿ ಅಭಿಮಾನಿಯಲ್ಲೇ. ದೇಹಿ ಅಭಿಮಾನಿಲು ಮಸ್ತ್ ಶಾಂತ ಆದುಪ್ಪೆರು. ಅಕ್ಲೆಗ್ ಏಪಲ ಉಲ್ಟಾ ವಿಚಾರಲು ನಡಪೆರೆ ಸಾಧ್ಯ ಇಜ್ಜಿ. ಪ್ರಶ್ನೆ: ಜೋಕುಲು ಪರಸ್ಪರಡು ವಾ ಚರ್ಚಾಗೋಷ್ಠಿನ್ ಮಲ್ಪೊಡು? ಉತ್ತರ: ಏಪ ತಿರುಗಿಯರೆ ಪೋಪೆರ್ ಪಂದಿತ್ತುಂಡ ನೆನಪುದ ಸ್ಪರ್ಧೆ ಮಲ್ಪುಲೆ. ಐರ್ದ್ ಬೊಕ್ಕ ಕುಳ್ಳುದು ಪರಸ್ಪರ ಚರ್ಚೆ ಮಲ್ಪುಲೆ. ಏರ್ ಏತ್ ಸಮಯ ಬಾಬನ್ ನೆನಪು ಮಲ್ಪ. ಮುಲ್ಪ ನೆನಪುಗಾದ್ ಏಕಾಂತ ಮಸ್ತ್ ಎಡ್ಡೆ ಆದುಂಡು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕುಲೆನ್ ಕೇನೊಂದುಲ್ಲೆರ್, ಜೋಕುಲೆ ನಿಕುಲು ಎಂಚಿನ ಮಲ್ತೊಂದುಲ್ಲೆರ್? ಆತ್ಮಿಕ ಜೋಕುಲು ಪನ್ಪೆರ್, ಬಾಬಾ ಎಂಕುಲು ಸತೋ ಪ್ರಧಾನ ಆದಿತ್ತ, ಇತ್ತೆ ತಮೋ ಪ್ರಧಾನ ಆದುಲ್ಲ. ಇತ್ತೆ ಕುಡ ಬಾಬಾ ತಮ್ಮ ಶ್ರೀಮತದ ಅನುಸಾರ ಯಾನ್ ಎಂಕುಲು ಅವಶ್ಯವಾದ್ ಸತೋ ಪ್ರಧಾನ ಆವೊಡಾಪುಂಡು. ಇತ್ತೆ ಬಾಬಾ ಈರ್ ಮಾರ್ಗೊನು ತೆರಿಪದರ್. ಇಂದು ದಾದ ಪೊಸ ಪಾತೆರತ್ತ್, ಪರತೆರ್ದಲ ಪರತ್ ಪಾತೆರ ಆದುಂಡು. ಮಾತೆರ್ದಲ ಪರತ್ ನೆನಪುದ ಯಾತ್ರೆಯಾದುಂಡು. ಇಂದೆಟ್ ಶೋ ಮಲ್ಪುನ ಪಾತೆರ ಇಜ್ಜಿ. ಪ್ರತಿಯೊರ್ಲ ಅಕಲ್ನ ಉಲಾಯಿಗ್ ಕೇನೊನ್ಲೆ ಪಂಡ ಪ್ರತಿಯೊರ್ಲ ನಿಕಲ್ನ ಉಲಾಯಿಗ್ ಕೇನೊನ್ಲೆ, ಎಂಕುಲು ಬಾಬನ್ ಏತ್ ನೆನಪು ಮಲ್ಪನೆ, ಏತ್ ಸತೋ ಪ್ರಧಾನ ಆದುಲ್ಲ, ಏತ್ ಪುರುಷಾರ್ಥ ಮಲ್ತೊಂದುಲ್ಲ. ಏಪ ಅಂತಿಮೊಡ್ಲ ಅಂತಿಮ ಬರ್ಪುಂಡೋ ಅಪಗ ಸತೋ ಪ್ರಧಾನ ಆಪರು. ಐತ ಸಾಕ್ಷಾತ್ಕಾರ ಒಂದು ಉಪ್ಪುಂಡು. ಏರ್ ಎಂಚಿನನೆ ಮಲ್ತುಂಡಲ ನಿಕಲೆಗಾದೆ ಮಲ್ತೊನರು. ಬಾಬಾ ದಾಲ ದಯ ತೋಜಿಪವುಜೆರು. ಬಾಬಾ ಜೋಕುಲ್ನ ಕಲ್ಯಾಣಾರ್ಥವಾದ ಜೋಕುಲೆಗ್ ಆದೇಶ ಕೊರ್ಪೆರು. ಇಂದುವೆ ಆರ್ನ ಕೃಪೆಯಾದುಂಡು. ಬಾಬಾ ಅಂತೂ ಕಲ್ಯಾಣಕಾರಿಯಾದುಲ್ಲೆರು. ಕೆಲವು ಜೋಕುಲು ಉಲ್ಟಾ ಜ್ಞಾನೋಡು ಬತ್ತು ಬುಡ್ಪೆರು. ಬಾಬಲ ಸಹ ಇಂದೆನ್ ಅನುಭವ ಮಲ್ಪೆರು. ದೇಹಾಭಿಮಾನಿಲು ಅಭಿಮಾನೊಡುಪ್ಪೆರು. ದೇಹಿ ಅಭಿಮಾನಿಲು ಮಸ್ತ್ ಶಾಂತ ಆದುಪ್ಪೆರು. ಅಕ್ಲೆಗ್ ಏಪಲ ಉಲ್ಟಾ ಸುಲ್ಟಾ ವಿಚಾರಲು ಬರ್ಪುಜಿ. ಬಾಬಾ ಅಂತೂ ಪ್ರತಿಯೊಂಜಿ ಪ್ರಕಾರೊದ ಪುರುಷಾರ್ಥ ಮಲ್ಪವೆರು. ಮಾಯೆ ಸಹ ಮಸ್ತ್ ಶಕ್ತಿಶಾಲಿಯಾದುಂಡು. ಎಡ್ಡೆ ಜೋಕುಲ್ನ ಮಿತ್ತುಲ ಸಹ ಲಡಾಯಿ ಮಲ್ಪುಂಡು. ಆಯನೆರ್ದವರ ಬ್ರಾಹ್ಮಣೆರ್ನ ಮಾಲೆ ತಯಾರಾಪುಜಿ. ಇನಿ ಮಸ್ತ್ ಎಡ್ಡೆ ನೆನಪು ಮಲ್ಪೆರು. ಎಲ್ಲೆ ದೇಹದ ಅಹಂಕಾರೊಡು ಈ ರೀತಿ ಬತ್ತು ಬುಡ್ಪೆರು. ಎಂಚ ಬೋರಿ ಬೋರಿದ ಸಮಾನ ಪಂಡ ಬೋರಿ ಮಸ್ತ್ ಅಹಂಕಾರ ಉಪ್ಪುಂಡು. ಇಂದೆಟ್ ಒಂಜಿ ಗಾದೆ ಪಾತೆರ ಉಂಡು. ಸುರಮಂಡಲದ ಸಂಗೀತ ದೇಹಾಭಿಮಾನಿ ಬೋರಿಗ್ ಎಂಚಿನ ಗೊತ್ತುಂಡು. ದೇಹಾಭಿಮಾನ ಮಸ್ತ್ ಹಾಳಾದುಂಡು. ಪರಿಶ್ರಮ ಮಲ್ಪೊಡಾಪುಂಡು. ಶಿವಬಾಬಾ ಅಂತೂ ಪನ್ಪೆರು, ಯಾನ್ ಮಸ್ತ್ ವಿಧೇಯ ಸೇವಕಾದುಲ್ಲೆ ಪಂಡ ನಿಕ್ಲೆನ್ ಅರೆ ನಿಕ್ಲೆನ್ ಪನ್ಪುನವು ಸೇವಕ ಬೊಕ್ಕ ನಡಪುನವು ರಾಜಲಕ ಪಂಡತ್ತು. ಈ ರೀತಿ ಅಂತೂ ಇಜ್ಜಿ. ಬಾಬಾ ತೆರಿಪೆರು, ಮಧುರಾತಿ ಮಧುರ ಜೋಕುಲೆ ಸತೋ ಪ್ರಧಾನಿರ ಅವಶ್ಯವಾದ ಆವೊಡಾಪುಂಡು. ಇಂದು ಮಸ್ತ್ ಸಹಜವಾದುಂಡು. ಇಂದೆಟ್ ದಾಲ ಕಷ್ಟ ಇಜ್ಜಿ. ಬಾಯಿದ ಎಂಚಿನಲ ಪಾತೆರೊಡು ಪಂದಿಜ್ಜಿ. ಒಲ್ಪನೆ ಪೋಲೆ ಆಂಡ ಉಲಾಯಿಗ್ ಬಾಬನ ನೆನಪು ಮಲ್ತೊಂದುಪ್ಪೊಡು. ಮುಲ್ಪ ಕುಲ್ಲುನಗಾತೆ ಬಾಬಾ ಸಹಯೋಗ ಕೊರ್ಪೆರು ಪಂದತ್ತು. ಬಾಬಾ ಅಂತೂ ಸಹಯೋಗ ಕೊರ್ರೆಗಾದೆ ಬೈದೆರು. ಎನ್ನ ಜೋಕುಲು ಒಲ್ಪನೆ ತಪ್ಪು ಮಲ್ಪೆರೆ ಬಲ್ಲಿ ಪಂದ್ ಬಾಬಾಗ್ ವಿಚಾರ ಉಪ್ಪುಂಡು. ಮಾಯೆ ಮುಲ್ಪನೆ ಪೆಟ್ಟು ಕೊರ್ಪುಂಡು. ದೇಹಾಭಿಮಾನ ಮಸ್ತ್ ಮಸ್ತ್ ಹಾಳಾದುಂಡು. ದೇಹಾಭಿಮಾನೊಡು ಬರ್ಪುನೆರ್ದವರ ಒರಾನೆ ಬತ್ತುದು ಕೆಸರುಡ ಬೂರುವೆರು. ಬಾಬಾ ತೆರಿಪೆರು ಇಡೆಗ್ ಬತ್ತುದು ಕುಲ್ಲುವರು ಪಂದಿತ್ತುಂಡಲ ಸಹ ಮಸ್ತ್ ಪ್ರಿಯ ಬಾಬನ್ ನೆನಪು ಮಲ್ಪುಲೆ. ಬಾಬಾ ತೆರಿಪೆರು ಯಾನೆ ಪತಿತ ಪಾವನ ಆದುಲ್ಲೆ. ಎನ್ನನ್ ನೆನಪು ಮಲ್ಪುನೆರ್ದವರ ಈ ಯೋಗಾಗ್ನಿರ್ದ್ ನಿಕಲ್ನ ಜನ್ಮ ಜನ್ಮಾಂತರದ ಪಾಪಲು ಭಸ್ಮಾಪುಂಡು. ಏರೆಗ್ ಬೋಡಾಂಡಲ ಮಸ್ತ್ ಎಡ್ಡೆ ರೀತಿಡ್ ತೆರಿಪವನಂಚಿನ ಸ್ಥಿತಿತ ಜೋಕುಲೆಗ್ ನಲ್ಲ ಬೈಜಿ. ಜ್ಞಾನದ ಕತ್ತಿಡ್ ಯೋಗದ ಹೊಳಪು ಉಪ್ಪೊಡು. ಇಜ್ಜಿ ಪಂದಿತ್ತುಂಡ ಕತ್ತಿ ಒವ್ವೆ ಕೆಲಸೊಗು ಬರ್ಪುಜಿ. ಮೂಲ ಪಾತೆರನೆ ನೆನಪುದ ಯಾತ್ರೆಯಾದುಂಡು. ಮಸ್ತ್ ಜೋಕುಲು ಉಲ್ಟಾ ಸುಲ್ಟಾ ವ್ಯವಹಾರಡು ಉಲ್ಲೆರ್. ನೆನಪುದ ಯಾತ್ರೆ ಬೊಕ್ಕ ವಿದ್ಯಾಭ್ಯಾಸ ಮಲ್ಪುನನೆ ಇಜ್ಜಿ. ಆಯನೆರ್ದವರ ಇಂದೆಟ್ ಸಮಯ ತಿಕ್ಕುಜಿ. ಬಾಬಾ ತೆರಿಪೆರು ಜೋಕುಲೆ ಅಂಚನೆ ವ್ಯಾಪಾರ ವ್ಯವಹಾರದ ಪಿರವುಡು ಪೋದು ತಮ್ಮ ಪದವಿನೆ ಕಳೆವೊನು ಅಂಚಿನ ಪರಿಶ್ರಮ ಮಲ್ಪೊಡ್ಚಿ. ವರ್ತಮಾನದ ಜೊತೆ ಜೊತೆಗೆ ಭವಿಷ್ಯನ ರೂಪಿಸವಡಾಪುಂಡು. ಆಂಡ ಸತೋ ಪ್ರಧಾನ ಆದುಪ್ಪೊಡಾಪುಂಡು. ಇಂದೆಟ್ಟೆ ಮಸ್ತ್ ಶ್ರಮ ಪರಿಶ್ರಮ ಉಂಡು. ಮಸ್ತ್ ಮಲ್ಲ ಮಲ್ಲ ಮ್ಯೂಸಿಯಂ ಇಂಚಿನೆನ್ ಮಲ್ಪುನೆಟ್ಲ ಸಹ ಕೆಲವೆರ್ ನೆನಪುದ ಯಾತ್ರೆಡ್ ಉಪ್ಪುಜೆರ್. ಬಾಬಾ ತೆರಿಪದೆರ್ ಬಡವೆರ್ ಬಂಧನಡುಪ್ಪುನಕುಲೆ ಹೆಚ್ಚಿನ ನೆನಪುದ ಯಾತ್ರೆಡ್ ಉಪ್ಪುವೆರ್. ಕ್ಷಣ ಕ್ಷಣಲ ಬಾಬನ ನೆನಪು ಮಲ್ತೊಂದುಪ್ಪುವೆರ್. ಬಾಬಾ ಎಂಕಲ್ನ ಈ ಬಂಧನೊನು ಸಮಾಪ್ತಿ ಮಲ್ಪುಲೆ ಪನ್ಪೆರ್. ಅಬಲೆಯರ್ನ ಮಿತ್ತ್ ಅತ್ಯಾಚಾರ ಆಪುಂಡು. ಇಂದು ಸಹ ಗಾಯನ ಉಂಡು. ನಿಕುಲು ಜೋಕುಲು ಮಸ್ತ್ ಮಧುರ ಆದುಪ್ಪೊಡಾಪುಂಡು. ಸತ್ಯ ಸತ್ಯ ವಿದ್ಯಾರ್ಥಿಯಾದ್ ಎಡ್ಡೆ ವಿದ್ಯಾರ್ಥಿಲು ಏಕಾಂತೊಡು ಉದ್ಯಾನೊಡು ಪೋದು ಕುಲ್ದು ಓದುವೆರ್. ನಿಕುಲೆಗ್ಲ ಸಹ ಬಾಬಾ ತೆರಿಪಾವೆರ್ ಪಂದಿತ್ತುಂಡ ಭಲೆ ಓಡೆಗೆ ತಿರುಗೆರೆ ಪೋಲೆ ಆಂಡ ಅವುಲ್ಲ ಅಪಗಲ ನಿಕಲೆನ ಆತ್ಮ ಪಂದ್ ತೆರಿದು ಬಾಬನ್ ನೆನಪು ಮಲ್ಪುಲೆ. ನೆನಪುದ ಯಾತ್ರೆದ ಉಮಂಗ ದೀವೊನ್ಲೆ. ಆ ಕಾಸನ್ನು ಸಂಪಾದನೆ ಮಲ್ಪುನ ಹೋಲಿಕೆಡ್ ಈ ಅವಿನಾಶಿ ಕಾಸು ಮಸ್ತ್ ಮಸ್ತ್ ಶ್ರೇಷ್ಠವಾದುಂಡು. ಆ ವಿನಾಶಿ ಕಾಸಂತು ಪೊರ್ತುಡು ಭಸ್ಮ ಆಯೆರುಂಡು. ಬಾಬಾ ಗೊತ್ತುಂಡು ಜೋಕುಲು ಪೂರ್ಣ ಸರ್ವಿಸ್ ಮಲ್ಪುಜೆರ್. ಕಡಿಮೆ ನೆನಪುಡುಪ್ಪುವೆರ್. ವಾ ಸತ್ಯ ಸೇವೆನ್ ಮಲ್ಪೊಡೋ ಐನ್ ಮಲ್ಪುಜೆರ್. ಒರಿಲೆಕನೆ ಸ್ಥೂಲ ಸೇವೆಡ್ ಗಮನ ಪಿದರ್ದ್ ಪೋಪುಂಡು. ಭಲೆ ನಾಟಕದ ಅನುಸಾರ ಆಪುಂಡು. ಆಂಡ ಬಾಬಾ ಅಂತೂ ಪುರುಷಾರ್ಥವನ್ನು ಮಲ್ಪವೆರತ್ತೆ. ಬಾಬಾ ತೆರಿಪವೆರ್ ಒವ್ವೆ ಕೆಲಸನು ಮಲ್ಪುಲೆ ಕುಂಟುನು ಪೊಲ್ಲೊಂದಿತ್ತುಂಡಲ ಸಹ ಬಾಬನ ನೆನಪು ಮಲ್ಪುಲೆ. ನೆನಪುಡೆ ಮಾಯೆ ವಿಘ್ನನು ಪಾಡುಂಡು. ಬಾಬಾ ತೆರಿಪದೆರ್ ಶಕ್ತಿಶಾಲಿನೊಟ್ಟಿಗೆ ಮಾಯೆಲ ಸಹ ಶಕ್ತಿಶಾಲಿಯಾದ್ ಪೆಟ್ಟು ಮಲ್ಪುಂಡು. ಬಾಬಾ ತಮ್ಮ ಅನುಭವವನ್ನು ತೆರಿಪದೆರ್. ಯಾನ್ ಶಕ್ತಿಶಾಲಿಯಾದುಲ್ಲೆ, ಯಾನ್ ಭಿಕಾರಿರ್ದ್ ರಾಜಕುಮಾರ ಆಪುನಾಯ ಉಲ್ಲೆ ಪನ್ಪುನಲ ಸಹ ಎಂಕ್ ಗೊತ್ತುಂಡು. ಆಂಡಲ ಸಹ ಮಾಯೆ ಎದುರಿಸವುಂಡು. ಮಾಯೆ ಏರೆನ್ಲ ಬುಡ್ಪುಜಿ. ಶಕ್ತಿಶಾಲಿನ ಜೊತೆಯಂತೂ ಮಾಯೆ ನಲ್ಲ ಹೆಚ್ಚಾದ್ ಹೋರಾಟ ಮಲ್ಪುಂಡು. ಕೆಲವು ಜೋಕುಲು ತಮ್ಮ ದೇಹದ ಅಹಂಕಾರಡುಪ್ಪುವೆರ್. ಬಾಬಾ ಏತೊಂಜಿ ನಿರಹಂಕಾರಿ ಆದುಲ್ಲೆರ್. ಆಯಿನೆಡ್ದಾವರ ಯಾನ್ ಈ ಜೋಕುಲೆಗ್ ನಮಸ್ಕಾರ ಮಲ್ಪುನ ಸೇವೆ ಮಲ್ಪುವೆ ಪಂದ್ ಪನ್ಪೆರ್. ಮನುಷ್ಯರಂತೂ ಅಕ್ಲೆನ್ ಮಸ್ತ್ ಹಿರಿಯೆರ್ ಪಂದ್ ತೆರಿಯುವೆರ್. ಈ ದೇಹದ ಅಹಂಕಾರನು ಬುಡೊಡಾಪುಂಡು. ಮಸ್ತ್ ಜನಟ್ ಅಹಂಕಾರದ ಭೂತ ಕುಲ್ದುಂಡು. ಆಯಿನೆಡ್ದಾವರನೆ ಬಾಬಾ ತೆರಿಪವೆರ್ ನಿಕ್ಲೆನ ಆತ್ಮ ಪಂದ್ ತೆರಿದ್ ಎನನ್ ನೆನಪು ಮಲ್ತೊಂದುಪ್ಪುಲೆ. ಮುಲ್ಪ ಅಂತೂ ಜೋಕುಲೆಗ್ ಮಸ್ತ್ ಅವಕಾಶ ಉಂಡು. ತಿರುಗೇರ್ಲ ಎಡ್ಡೆ ಆದುಂಡು ಬಿಡುವುಲ ತಿಕ್ಕುಂಡು ಪುರ್ಸೊತುಲ ತಿಕ್ಕುಂಡು. ಭಲೆ ತಿರುಗುಲೆ ಜೊತೆ ಜೊತೆಗೆ ಪರಸ್ಪರ ಒರಿಯನ್ ನನೊರಿಯನೊಟ್ಟಿಗೆ ಏತ್ ಸಮಯ ನೆನಪುಡುಲ್ಲ ಬೊಕ್ಕ ಒವ್ವೆ ಕಡೆಲ ಬುದ್ಧಿ ಪೋತುಜತ್ತೆ ಪಂದ್ ಕೇನೊಂದುಪ್ಪುಲೆ. ಇಂಚ ಪರಸ್ಪರ ಜ್ಞಾನದ ಚರ್ಚೆ ಮಲ್ಪೊಡು. ಭಲೆ ಸ್ತ್ರೀ ಪುರುಷೆರ್ ಬೇತೆ ಬೇತೆಯಾದೇ ಕುಲ್ಲುದು ಚರ್ಚೆ ಮಲ್ಪೊಲಿ. ಮುಲ್ಪ ಏಕಾಂತ ಮಸ್ತ್ ಎಡ್ಡೆ ಆದುಂಡು. ಸನ್ಯಾಸಿಲ ಸಹ ಏಕಾಂತೊಡು ಪೋದು ಕುಲ್ಲುವೆರ್. ಏರ್ ಸತೋಪ್ರಧಾನ ಸನ್ಯಾಸಿ ಆದುಲ್ಲೆರೋ ಅಕುಲು ಮಸ್ತ್ ನಿರ್ಭಯ ಆದುಲ್ಲೆರ್. ಒವ್ವೆ ಕಾಡು ಪ್ರಾಣಿಲೆಗ್ಲ ಸಹ ಪೋಡುಜೆರ್. ಅಕುಲು ನಶೆಟಿಪ್ಪೆರ್. ಇತ್ತೆಂತೂ ತಮೋ ಪ್ರಧಾನ ಆದ್ ಬುಡ್ತೆರ್. ಪ್ರತಿಯೊಂಜಿ ಧರ್ಮಲ ಸ್ಥಾಪನೆ ಆನಗ ಸುರುಕು ಸತೋಪ್ರಧಾನ ಆದುಪ್ಪುಂಡು. ಐರ್ದ್ ಬೊಕ್ಕ ರಜೋ ತಮೋಡು ಬರ್ಪೆರ್. ವಾ ಸನ್ಯಾಸಿಲು ಸತೋಪ್ರಧಾನ ಆದುಪ್ಪೆರೋ ಅಕುಲು ಬ್ರಹ್ಮತತ್ವದ ನಶೆಟ್ ಮಸ್ತ್ ಆದುಪ್ಪೆರ್. ಅಕ್ಲೆಡ ಮಸ್ತ್ ಆಕರ್ಷಣೆ ಇತ್ತುಂಡು. ಆಯಿನೆಡ್ದಾವರ ಗ್ರಾಮಸ್ಥೆರ್ ಅಡೆಗ್ ಪೋದು ಭೋಜನನು ಕೊನೊಂದಿತ್ತೆರ್. ದಿನ ಪ್ರತಿದಿನ ತಮೋ ಪ್ರಧಾನ ಆವೊಂದು ಆ ಶಕ್ತಿ ಕಡಿಮೆ ಆಪುಂಡು. ಆಯಿನೆಡ್ದಾವರ ಬಾಬಾ ಸಲಹೆ ಕೊರ್ಪೆರ್ ಮುಲ್ಪ ಜೋಕುಲೆಗ್ ತಮ್ಮ ಉನ್ನತಿ ಮಲ್ತೊಂಡ್ರೆ ಮಸ್ತ್ ಅವಕಾಶ ಉಂಡು. ಮುಲ್ಪ ನಿಕುಲು ಬರ್ಪುನನೆ ಸಂಪಾದನೆ ಮಲ್ಪೆರೆಗಾದ್ ಕೇವಲ ಬಾಬನೊಟ್ಟಿಗೆ ಮಿಲನ ಮಲ್ಪುನೆಡ್ದಾವರ ಸಂಪಾದನೆ ಆಪುಜಿ. ಬಾಬನ ನೆನಪು ಮಲ್ಪುನಗನೆ ಸಂಪಾದನೆ ಆಪುಂಡು. ಬಾಬಾ ಆಶೀರ್ವಾದ ಮಲ್ತ್ ಬುಡ್ಪೆರ್ ಪಂದ್ ತೆರಿಯೊಚ್ಚಿ. ಸಾಧು ಸಂತೆರ್ ಆಶೀರ್ವಾದ ಮಲ್ಪೆರ್. ಆಂಡ ನಿಕುಲು ತಿರ್ತ್ ಜತ್ತೊಂದೆ ಜತ್ತೊಂದೆ ಪೋಡಾಪುಂಡು. ಆಯಿನೆಡ್ದಾವರ ದಾಲ ಆಪುಜಿ. ಆಯಿನೆಡ್ದಾವರ ಇತ್ತೆ ಬಾಬಾ ತೆರಿಪವೆರ್ ಜಿನ್ನನ ತರಹ ಆಲೆ ತಮ್ಮ ಬುದ್ಧಿಯೋಗನು ಮಿತ್ತ್ ಪರಮಧಾಮಡು ಜೋಡಿಸಲೆ. ಜಿನ್ನನ ಕತೆ ಉಂಡತ್ತೆ. ಎಂಕ್ ಕೆಲಸ ಕೊರ್ಲೆ ಇಜ್ಜಂದೆ ಇತ್ತಿನ ನಿಕ್ಲೆನೇ ನಿಂಗ್ದ್ ಬುಡ್ಪೆ ಪಂದ್ ಜಿನ್ನ್ ಪನ್ತೆ. ಅಂಚೆನೆ ಬಾಬಾ ತೆರಿಪವೆರ್ ಜೋಕುಲೆ ನಿಕಲೆಗ್ ಆದೇಶ ಕೊರ್ಪೆ ನಿಕುಲು ನೆನಪುಡು ಇತ್ತರ್ಡ ನಿಕಲ್ನ ದೋಣಿ ಪಾರಾದ್ ಬುಡ್ಪುಂಡು. ನಿಕುಲು ಖಂಡಿತ ಸತೋಪ್ರಧಾನ ಆದುಪ್ಪೊಡಾಪುಂಡು. ಮಾಯೆ ಏತೆ ತರೆ ಹಾಳು ಮಲ್ಪಡಾಂಡ ಎಂಕುಲಂತೂ ಶ್ರೇಷ್ಠ ಬಾಬನ್ ನೆನಪು ಮಲ್ಪುವ. ಇಂಚ ಆಂತರಿಕವಾದ್ ಬಾಬನ ಮಹಿಮೆ ಮಲ್ತೊಂದು ಬಾಬನ್ ನೆನಪು ಮಲ್ತೊಂದು ಉಪ್ಪುಲೆ. ಒವ್ವೆ ಮನುಷ್ಯರೆನ್ ನೆನಪು ಮಲ್ಪೊಡ್ಚಿ. ಭಕ್ತಿ ಮಾರ್ಗದ ಪದ್ಧತಿಲು ಜ್ಞಾನ ಮಾರ್ಗಡ್ ಇಜ್ಜಿ. ಬಾಬಾ ಶಿಕ್ಷಣನ್ ಕೊರ್ಪೆರ್. ನೆನಪುದ ಯಾತ್ರೆಡ್ ತೀಕ್ಷ್ಣವಾದ್ ಪೋಡಾಪುಂಡು. ಮೂಲ ಪಾತೆರನೆ ಇಂದು ಆದುಂಡು. ಸತೋ ಪ್ರಧಾನ ಆದುಪ್ಪೊಡಾಪುಂಡು. ಬಾಬನ ಆದೇಶ ತಿಕ್ಕುದುಂಡು. ನಿಕುಲು ತಿರುಗಿಯರೆ ಪೋಪರ್ ಪಂದ್ ಇತ್ತುಂಡಲ ಸಹ ನೆನಪುಡುಪ್ಪುಲೆ. ಅಪಗ ಇಲ್ಲಲ್ದ ನೆನಪುಲ ಉಪ್ಪುಂಡು. ರಾಜಧಾನಿದ ನೆನಪುಲ ಉಪ್ಪುಂಡು. ನೆನಪುಡು ಕುಲ್ಲುದು ಕುಲ್ದಿತ್ತಿಲೆಕನೆ ತಿರ್ತುಗು ಬತ್ತ್ ಬುಡ್ಪುನಿ ಅತ್ತ್. ಅಂಚೆತ್ತರ್ಡ ಅವು ಹಠಯೋಗ ಆದ್ ಬುಡ್ಪುಂಡು. ಇಂದು ನೇರವಾಯಿನ ಪಾತೆರ ಆದುಂಡು. ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಬಾಬನ ನೆನಪು ಮಲ್ಪೊಡಾಪುಂಡು. ಕೆಲವು ಜೋಕುಲು ಕುಲ್ದು ಕುಲ್ದಿತ್ತಿಲೆಕನೆ ಬೂರುವೆರ್. ಆಯಿನೆಡ್ದಾವರ ಬಾಬಾ ತೆರಿಪವೆರ್ ನಡತೊಂದು ತಿರುಗೊಂದು ತಿನ್ನೊಂದು ಪರೊಂದು ನೆನಪು ಮಲ್ಪುಲೆ. ನೆನೆಪುಡು ಕುಲ್ದಿತ್ತಿಲೆಕನೆ ಆ ಸ್ಥಿತಿರ್ದ್ ತಿರ್ತ್ ಬತ್ತ್ ಬುಡ್ಪುನೆ ಅತ್ತ್. ಇಂದೆರ್ದ್ ನಿಕಲ್ನ ಪಾಪೊಲು ಪರಿಹಾರ ಆಪುಜಿ. ಮಾಯೆದ ವಿಘ್ನೊಲು ಈ ರೂಪೊಡ್ಲಾ ಬರ್ಪುಂಡು. ಈ ಭೋಗ ದೀಪುನ ಪದ್ಧತಿ ಆದುಂಡು ಇಂದೆಟ್ ಬೊಕ್ಕ ದಾಲ ಇಜ್ಜಿ. ಆಂಡ ಇಂದೆಟ್ ಮಾಯೆದ ವಿಘ್ನೊಲು ಬೂರುಂಡು. ಇಂದು ಜ್ಞಾನಲ ಅತ್ತ್ ಯೋಗಲ ಅತ್ತ್. ಸಾಕ್ಷಾತ್ಕಾರದ ಅವಶ್ಯಕತೆಲ ಇಜ್ಜಿ. ಏರೆಗ್ ಸಾಕ್ಷಾತ್ಕಾರ ಉಂಡು ಅಕುಲು ಇನಿ ಇಜ್ಜೆರ್. ಮಾಯೆ ಮಸ್ತ್ ಪ್ರಬಲವಾದುಂಡು. ಆಯಿನೆಡ್ದಾವರ ಏಪಲ ಸಾಕ್ಷಾತ್ಕಾರದ ಆಸೆನ್ ದೀವೊನ್ರೆ ಬಲ್ಲಿ. ಇಂದೆಟ್ ಸತೋಪ್ರಧಾನ ಆಯೆರೆ ಕೇವಲ ಬಾಬಾನ್ ನೆನಪು ಮಲ್ಪೊಡಾಪುಂಡು. ನಾಟಕದ ರಹಸ್ಯನ್ಲಾ ನಿಕುಲು ತೆರಿಯೊಂದರ್. ಈ ಅನಾದಿ ನಾಟಕ ಮಲ್ತ್ದ್ಂಡ್ ಇಂದು ಪುನರಾವರ್ತನೆ ಆವೊಂದುಪ್ಪುಂಡು. ಆಯಿನೆಡ್ದಾವರ ಇಂದೆನ್ಲಾ ತೆರಿಪಾವೊಡು. ಬೊಕ್ಕ ಬಾಬಾ ವಾ ಆದೇಶನ್ ಕೊರ್ಪೆರೋ ಐತಲೆಕನೆ ನಡಪೊಡಾಪುಂಡು. ಎಂಕುಲು ಕುಡ ರಾಜಯೋಗನು ಕಲ್ತ್ದ್ ಬೈದ ಕಲ್ಪೆರೆ ಬೈದ ಪಂದ್ ನಿಕುಲು ಜೋಕುಲೆಗ್ ಗೊತ್ತುಂಡು. ಇಂದು ಭಾರತದ ಪಾತೆರಣೆ ಆದುಂಡು. ದಾಯೆ ಪಂಡ ಈ ಭಾರತನೇ ತಮೋ ಪ್ರಧಾನ ಆದುಂಡು. ಕುಡ ಇಂದುವೇ ಸತೋ ಪ್ರಧಾನ ಆದುಪ್ಪೊಡಾಪುಂಡು. ಬಾಬಾ ಭಾರತೊಡೆ ಬತ್ತ್ದ್ ಮಾತೆರ್ನಲ ಸದ್ಗತಿ ಮಲ್ಪುವೆರ್. ಇಂದು ಮಸ್ತ್ ವಿಚಿತ್ರವಾಯಿನ ಗೊಬ್ಬು ಆದುಂಡು. ಇತ್ತೆ ಬಾಬಾ ತೆರಿಪಾಯೆರ್ ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲೇ ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ. ನಿಕುಲು 84 ಜನ್ಮದ ಚಕ್ರವನ್ನು ತಿರ್ಗೊಂದು ಪೂರ್ಣ 5000 ವರ್ಷ ಆದುಂಡು. ಇತ್ತೆ ಕುಡ ಪಿರ ತಿರ್ಗುದು ಪೋಡಾಪುಂಡು. ಈ ಪಾತೆರೊನು ಬೇತೇರ್ಲ ಪನ್ಪೆ ಸಾಧ್ಯ ಇಜ್ಜಿ. ನಿಕುಲು ಜೋಕುಲೆಡ್ಲ ಸಹ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ನಿಶ್ಚಯ ಬುದ್ಧಿದಕುಲಾವೊಂದು ಪೋಪರ್. ಇಂದು ಬೇಹದ್ದುದ ಪಾಠಶಾಲೆಯಾದುಂಡು. ಇಂದು ಜೋಕುಲೆಗ್ ಗೊತ್ತುಂಡು. ಎಂಕ್ಲೆಗ್ ಬೇಹದ್ದುದ ಬಾಬಾ ಓದವೆರ್. ಆರ್ ಶಿಕ್ಷಕಲಾದುಲ್ಲೆರ್ ಮಸ್ತ್ ಮಲ್ಲ ಮಾಲೀಕ ಆದುಲ್ಲೆರ್. ಮಸ್ತ್ ಪ್ರೀತಿಡ್ ತೆರಿಪಾದ್ ಕೊರ್ಪೆರ್. ಕೆಲವೆರ್ ಎಡ್ಡೆಡ್ಡೆ ಜೋಕುಲ ಸಹ ಆರಾಮವಾದ್ ಆಜಿ ಗಂಟೆ ಮುಟ್ಟಲ ಜೆತುಪ್ಪುವೆರ್. ಮಾಯೆ ಒರಾನೆ ಕೆಬಿನ್ ಪತ್ತುದು ಬುಡ್ಪುಂಡು. ಸುರುಟು ನಿಕುಲು ಭಟ್ಟಿಡುಪ್ಪುನಗ ಮಮ್ಮ ಬಾಬಲ ಸಹ ಮಾತ ಸೇವೆನ್ ಮಲ್ತೊಂದಿತ್ತೆರ್. ಎಂಕುಲು ಎಂಚಿನ ಕರ್ಮನ್ ಮಲ್ಪೆನೋ ಎಂಕ್ಲೆನ್ ತೂದು ಬೇತೆಕುಲ್ಲ ಮಲ್ಪೆರ್. ಬಾಬಾ ತೆರಿಪಾವೊಂದುಲ್ಲೆರ್ ಮಹಾರಥಿ ಕುದುರೆ ಸವಾರೆರ್ ಕಾಲಾಳು ಮಾತೆರ್ಲ ಮುಲ್ಪ ನಂಬರ್ ವಾರ್ ಉಲ್ಲೆರ್. ಕೆಲವು ಜೋಕುಲು ಮಸ್ತ್ ಆರಾಮಾದುಲ್ಲೆರ್. ಏರಾಂಡಲ ಒಲ್ಪ ಒಲ್ಪ ಉಲ್ಲೆರ್ ಪಂದ್ ಕೇಂಡ ಅಕುಲು ಇಜ್ಜಿ ಪಂದ್ ಪಂಡ್ದ್ ಬುಡ್ಪೆರ್. ಆಂಡ ಉಲಾಯಿಗ್ ಜೆತ್ತುದುಪ್ಪೆರ್. ಎಂಚೆಂಚಿನ ನಡತೊಂದುಪ್ಪುಂಡು. ಬಾಬಾ ತೆರಿಪಾವೆರ್ ನಲ್ಲ ಏರ್ಲ ಸಹ ಸಂಪೂರ್ಣ ಆದಿಜ್ಜೆರ್. ಕೆಲವೆರಂತೂ ಏತೊಂಜಿ ಸೇವಾ ಭಂಗನು ಮಲ್ತ್ ಬುಡ್ಪೆರ್. ಇಜ್ಜಿ ಪಂದ್ ಇತ್ತ್ಂಡ ಬಾಬಾಗಾದ್ ಗಾಯನ ಉಂಡು. ನಿಕುಲು ಎನನ್ ತಿರಸ್ಕಾರ ಆಂಡಲ ಮಲ್ಪುಲೆ ಅತ್ತಂಡ ಪ್ರೀತಿ ಆಂಡಲ ಮಲ್ಪುಲೆ. ಆಂಡ ಎಂಕುಲು ಇರ್ನ ಬಾಕಿಲ್ನ್ ಬುಡ್ದು ಪೋಪುಜಿ. ಆಂಡ ಮುಲ್ಪ ಕೆಲವೆರ್ ಎಲ್ಯ ಪಾತೆರಗ್ಲ ಸಹ ಕೋಪ ಮಲ್ತೊನೆರ್. ಯೋಗಲ ಮಸ್ತ್ ಕಡಿಮೆ ಉಂಡು. ಬಾಬಾ ಜೋಕುಲೆಗ್ ಏತೊಂಜಿ ತೆರಿಪಾವೊಂದುಪ್ಪೆರ್. ಆಂಡ ಕೆಲವೆರೆಡ ಪತ್ರೊನು ಬರೆಪುನಾತ್ಲ ಶಕ್ತಿ ಇಜ್ಜಿ. ಯೋಗ ಇತ್ತ್ಂಡ ಬರೆಯರೆಗ್ಲ ಶಕ್ತಿ ಜಿಂಜಾವನಾರ್ ಬಾಬಾ. ತೆರಿಪಾವೆರ್ ಗೀತೆದ ಭಗವಂತೆ ಶಿವ ಆದುಲ್ಲೆರೇ ಹೊರತು ಶ್ರೀಕೃಷ್ಣತ್ತ್ ಪನ್ಪುನೆನ್ ಎಡ್ಡೆ ಸಿದ್ಧ ಮಲ್ಪುಲೆ. ಬಾಬಾ ಬತ್ತುದು ನಿಕುಲು ಜೋಕುಲೆಗ್ ಮಾತ ಪಾತೆರದ ಅರ್ಥನ್ ತೆರಿಪಾದ್ ಕೊರ್ಪೆರ್. ಜೋಕುಲೆಗ್ ಇಡೆ ಮುಟ್ಟಗ್ಲ ನಶೆ ಉಪ್ಪುಂಡು ಬೊಕ್ಕ ಪಿದಯಿಗ್ ಪೋನಗ ಸಮಾಪ್ತಿ ಆದ್ ಬುಡ್ಪುಂಡು. ಸಮಯನ್ ಮಸ್ತ್ ವ್ಯರ್ಥವಾದ್ ಕಳೆವೆರ್. ಎಂಕುಲು ಸಂಪಾದನೆ ಮಲ್ತ್ದ್ ಯಜ್ಞಗ್ ಕೊರೊಡು ಪಂದ್ ವಿಚಾರನ್ ದೀವೊಂದು ಸಮಯನ್ ವ್ಯರ್ಥ ಮಲ್ಪೆರೆ ಬಲ್ಲಿ. ಬಾಬಾ ತೆರಿಪಾವೆರ್ ಯಾನಂತೂ ನಿಕುಲು ಜೋಕುಲ್ನ ಕಲ್ಯಾಣ ಮಲ್ಪೆರೆಗಾದ್ ಬೈದೆ. ಆಂಡ ನಿಕುಲು ತೂಲೆ ನಿಕುಲೆಗ್ ನಷ್ಟನ್ ಉಂಡು ಮಲ್ತೊನುವರ್. ಕಲ್ಪದ ಪಿರವುಡು ಯಜ್ಞೊಡು ಏರ್ ಸಹಯೋಗ ಕೊರ್ತೆರೋ ಅಕುಲೇ ಇತ್ತೆ ಕೊರೊಂದುಪ್ಪೆರ್. ಸೇವೆ ಮಲ್ತೊಂದುಪ್ಪೆರ್. ಮೊಕುಲು ಮಲ್ಪಡ್ ಅಕುಲು ಮಲ್ಪಡ್ ಪಂದ್ ನಿಕುಲು ದಾಯೆಗ್ ತರೆ ಹಾಳು ಮಲ್ತೊನುವರ್. ನಾಟಕಡು ನಿಗದಿಯಾದುಂಡು. ಕಲ್ಪದ ಪಿರವುಡು ಬೀಜನು ಬಿತ್ತುದೆರೋ ಅಕುಲು ಇತ್ತೆಲ ಪಾಡೊಂದುಲ್ಲೆರ್. ನಿಕುಲು ಯಜ್ಞದ ಚಿಂತನೆ ಮಲ್ಪೊಡ್ಚಿ. ತಮ್ಮ ಕಲ್ಯಾಣನ್ ಮಲ್ತೊನ್ಲೆ. ನಿಕುಲೆಗ್ ಸಹಯೋಗನು ದೆತೊನ್ಲೆ. ಭಗವಂತಗ್ ನಿಕುಲು ಸಹಯೋಗ ಕೊರ್ಪರ್ದಾನೆ. ಭಗವಂತರ್ದ್ ನಿಕುಲು ಸಹಾಯನು ಪಡೆಪರೋ ಅತ್ತ್ ನಿಕುಲು ಸಹಯೋಗನು ಪಡೆಪರೋ. ಎಂಕುಲು ಸಹಯೋಗ ಕೊರ್ಪ ಪನ್ಪುನ ವಿಚಾರ ಏಪಲ ಬರ್ರೆ ಬಲ್ಲಿ. ಬಾಬಾ ತೆರಿಪಾವೆರ್ ಮುದ್ದಾಯಿನ ಜೋಕುಲೇ ನಿಕ್ಲೆನ ಆತ್ಮ ಪಂದ್ ತೆರಿದ್ ಬಾಬಾನ್ ನೆನಪು ಮಲ್ಪುಲೆ. ಅಪಗ ವಿಕರ್ಮಲು ವಿನಾಶ ಆಪುಂಡು. ಇತ್ತೆ ನಿಕುಲು ಸಂಗಮಯುಗೊಟ್ಟು ಉಂತುದರ್. ಸಂಗಮಯುಗೊಟ್ಟೆ ನಿಕುಲು ರಡ್ಡ್ ಕಡೆ ಲ ಪಂಡ ಕಲಿಯುಗ ಸತ್ಯಯುಗ ಲ ತೂವೊಲಿ. ಮುಲ್ಪ ಏತೊಂಜಿ ಮನುಷ್ಯರುಲ್ಲೆರ್. ಸತ್ಯಯುಗೊಟ್ಟು ಮಸ್ತ್ ಕಡಿಮೆ ಜನಸಂಖ್ಯೆ ಉಪ್ಪುಂಡು. ಆಯಿನೆಡ್ದಾವರ ಇಡೀ ದಿನ ನಿಕಲ್ನ ಬುದ್ಧಿ ಸಂಗಮಯುಗೊಟ್ಟುಪ್ಪೊಡು. ಬಾಬಾ ಎಂಕ್ಲೆನ್ ಎಂಚೆತ್ತೇನಕ್ಲೆನ್ ಎಂಚ ಮಲ್ಪುವೆರ್. ಬಾಬಾನ ಪಾತ್ರ ಏತ್ ಅದ್ಭುತವಾದುಂಡು. ತಿರುಗುಲೆ ಆಂಡ ನೆನಪುದ ಯಾತ್ರೆಡುಪ್ಪುಲೆ. ಮಸ್ತ್ ಜೋಕುಲು ಸಮಯನ್ ವ್ಯರ್ಥವಾದ್ ಕಳೆಪೆರ್. ನೆನಪುದ ಯಾತ್ರೆಡ್ದೆ ದೋಣಿ ಪಾರಾಪುಂಡು. ಕಲ್ಪದ ಪಿರವುಡ್ಲ ಸಹ ಜೋಕುಲೆಗ್ ಇಂದುವೇ ರೀತಿ ತೆರಿಪದೆ. ಈ ನಾಟಕ ಪುನರಾವರ್ತನೆ ಆವೊಂದುಪ್ಪುಂಡು. ಲಕ್ಕೊಂದು ಕುಲ್ಲೊಂದು ಇಡೀ ಕಲ್ಪವೃಕ್ಷ ಬುದ್ಧಿಡುಪ್ಪಡ್. ಇಂದು ವಿದ್ಯೆಯಾದುಂಡು. ಲೌಕಿಕ ಉದ್ಯೋಗ ವ್ಯವಹಾರನು ಭಲೆ ಮಲ್ಪುಲೆ ಆಂಡ ವಿದ್ಯಾಭ್ಯಾಸಗಾದ್ ಸಮಯನು ದೆತೊನೊಡಾಪುಂಡು. ಮಧುರ ಜೋಕುಲೆ ಬೊಕ್ಕ ಸ್ವರ್ಗನು ನೆನಪು ಮಲ್ಪುಲೆ. ಏತ್ ನೆನಪು ಮಲ್ಪರೋ ಆತ್ ಅಂತಿಮ ಗತಿ ಸೋಗತಿಯಾದ್ ಬುಡ್ಪುಂಡು. ಬಾಬಾ ಯಾನ್ ಇರ್ನ ಬಲ್ ಕೈತಲ್ ಬತ್ತ್ ಬುಡ್ಪೆ. ಇಂಚ ಬಾಬಾನ ನೆನಪುಡು ಶ್ವಾಸಲ ಸಹ ಸುಖ ಕೊರ್ಪುನಂಚಿನಾದುಪ್ಪಡ್. ಬ್ರಹ್ಮಜ್ಞಾನಿನ ಶ್ವಾಸಲ ಸುಖದ ಶ್ವಾಸ ಆದ್ ಬುಡ್ಪುಂಡು. ಬ್ರಹ್ಮ ತತ್ವದ ನೆನಪುಡೆ ಉಪ್ಪುವೆರ್. ಆಂಡ ಬ್ರಹ್ಮಲೋಕಡ್ ಏರ್ಲ ಪೋಪುಜೆರ್. ಅಕುಲಾದೆ ಶರೀರ ಬುಡೊಲಿ. ಕೆಲವೆರ್ ಉಪವಾಸ ಇತ್ತುದು ಶರೀರನ್ ಬುಡ್ದು ಬುಡ್ಪೆರ್. ಅಂಚಿನಕುಲು ದುಃಖಿಯಾದ್ ಮರಣ ಅತ್ತುಂಡ ಸಾವು ಪಡೆಪೆರ್. ಮುಲ್ಪ ಬಾಬಾ ಅಂತೂ ತೆರಿಪಾವೆರ್ ಜೋಕುಲೆ ತಿನ್ಲೆ ಪರ್ಲೆ ಬಾಬನ್ ನೆನಪು ಮಲ್ಪುಲೆ. ಅಪಗ ಅಂತಮತಿ ಸೋಗತಿಯಾದ್ ಬುಡ್ಪುಂಡು. ಈ ಶರೀರನ್ ಬುಡೊಡೇ ಆಪುಂಡತ್ತೆ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಸದಾ ನೆನಪುಪ್ಪಾಡು ವಾ ಕರ್ಮೊನು ಎಂಕುಲು ಮಲ್ಪೆನೋ ಎಂಕ್ಲೆನ್ ತೂದು ಬೇತೆಕುಲ್ಲ ಮಲ್ಪೆರು. ಸೇವಾ ಭಂಗ ಆಪುನಂಚಿನ ವಿಶ್ರಾಂತ ಪ್ರಿಯ ಆದುಪ್ಪೆರೆ ಬಲ್ಲಿ. ಮಸ್ತ್ ಮಸ್ತ್ ನಿರಂಕಾರಿ ಆದುಪ್ಪೊಡು. ನಿಕಲೆಗ್ ನಿಕುಲೇ ಸಹಯೋಗ ಕೊರ್ಲೆ ತಮ್ಮ ಕಲ್ಯಾಣ ಮಲ್ತೊನೊಡಾಪುಂಡು. ರಡ್ಡ್, ನೆನಪುದ ಯಾತ್ರೆ ಅಂಚೆನೆ ವಿದ್ಯಾಭ್ಯಾಸಗಾದ್ ಸಮಯನೇ ತಿಕ್ಕಂದಿನಾತ್ ಉದ್ಯೋಗ ವ್ಯವಹಾರಡ್ ತತ್ಪರ ಆದ್ ಬುಡ್ರೆ ಬಲ್ಲಿ. ದೇಹಾಭಿಮಾನ ಮಸ್ತ್ ಹಾಳಾದುಂಡು ಇಂದೆನ್ ಬುಡ್ದು ದೇಹಿ ಅಭಿಮಾನಿ ಆಪುನ ಪರಿಶ್ರಮ ಮಲ್ಪೊಡಾಪುಂಡು. ವರದಾನ, ಒವ್ವೇ ಪಾತೆರ ಕಲ್ಯಾಣದ ಭಾವನೆಡ್ ತೂಪುನ ಬೊಕ್ಕ ಕೇನುನಂಚಿನಕುಲು ಪಾರದರ್ಶನ ಮುಕ್ತ ಭವ. ಪಂಡ ಪರದರ್ಶನ ಮುಕ್ತ ಭವ. ಸಂಘಟನೆ ಏತ್ ಮಲ್ಲಾವೊಂದು ಪೋಪುಂಡು ಪಾತೆರಲ ಸಹ ಆತೇ ಮಲ್ಲಾದುಪ್ಪುಂಡು. ಆಂಡ ನಿಕಲ್ನ ಸುರಕ್ಷತೆ ಏಪ ಉಪ್ಪುಂಡು ಪಂದಿತ್ತುಂಡ ಏಪ ತೂವೊಂದಿತ್ತುಂಡಲ ತೂವಂದಿಲಕ ಕೇನೊಂದಿತ್ತುಂಡಲ ಕೇನಂದಿಲಕ ತಮ್ಮ ಸ್ವ ಚಿಂತನೆಡುಪ್ಪರ್ ಅಪಗ ಸ್ವ ಚಿಂತನೆ ಮಲ್ಪುನಂಚಿನ ಆತ್ಮ ದರ್ಶನದ ಮುಕ್ತ ಆದ್ ಉಪ್ಪುಂಡು. ಒಂಜಿ ವೇಳೆ ಒವ್ವೆ ಕಾರಣೊರ್ದು ಕೇನೊಡು ಅಂದ್ ಬರ್ಪುಂಡು ಪಂದಿತ್ತುಂಡಲ ನಿಕಲೆಗ್ ನಿಕಲೆನ ಜವಾಬ್ದಾರಿಯರು ಪಂದ್ ತೆರಿದು ತೆರಿಯೊನರು. ಅಪಗ ಸುರುಕು ನಿಕಲ್ನ ಬ್ರೇಕ್ನ್ ಶಕ್ತಿಶಾಲಿ ಮಲ್ತೊನ್ಲೆ. ತೂಲೆ ಕೇನ್ಲೆ. ಓಡೆ ಮುಟ್ಟ ಆಪುಂಡೋ ಅಡೆ ಮುಟ್ಟ ಕಲ್ಯಾಣ ಮಲ್ಪುಲೆ. ಐರ್ದ್ ಬೊಕ್ಕ ಫುಲ್ ಸ್ಟಾಪ್. ಸ್ಲೋಗನ್, ತಮ್ಮ ಸಂತುಷ್ಟ ಖುಷಿತ ಜೀವನೊರ್ದು ಪ್ರತಿ ಹೆಜ್ಜೆಡ್ ಸೇವೆ ಮಲ್ಪುನಂಚಿನಕುಲೇ ಸತ್ಯ ಸೇವಾಧಾರಿ ಆದುಲ್ಲೆರ್. ಅಚ್ಚಾ ಓಂ ಶಾಂತಿ.